Welcome and welcome back to my channel. ಮಾತೆರ್ಲ ಎಂಚೊಲ್ಲಾರು? I hope ನಿಕುಲು ಪೂರ ಹುಷಾರುಲ್ಲಾರ. ಯಾನ್ಲ ಮಸ್ತ್ ಹುಷಾರುಲ್ಲೆ. ಇತ್ತೆ ಚಾ ಪೂರ ಆಂಡ್. ಚಾ ಬೊಕ ಒಂದು ಸೇಮಿಗೆ ಬೇರೆ, ಆ ಸೇಮಿಗೆ ಮಂತೀನಿ, ಉಪ್ಪು ಕರಿ, ಶಾವಿಗೆ ಉಪ್ಪು ಕರಿ ಎಲ್ಲ, ಚಾಯ ಎಲ್ಲ. ಬೊಕ ಕಡ್ಲೆ ಇತ್ತು, ತಿಂದ. ಬಾಬುಷು ಅಂಚ ಪಿದರ್ಪ ಐತೆ ಶಾಲೆಗೆ ಪೋರೆ ಅಂದ್. ಅಂಚ ಯಾನು, ಪಾಂಚಿಮ, ಬಾಬುಷು ಒಟ್ಟಿಗೆ ಸ್ಕೂಲಿಗೆ ಪೋದು ಬರ್ಪುರ. ಆಯ್ನ್ ಕಡಪುರ್ದು ಇಂಗ್ಲು ಬರ್ಪುಂಡು. ಬೊಕ ಇಂಕ್ ಪ್ರಾಂಶುಮಾಲ ಮೀ ಪದ ಜೆಪ್ಪು ಅವರ ಉಂಡು ಅಲ್ಲಿ. ಬೊಕ ಮಸ್ತ್ ಲೇಟ್ ಆಂಡ್ಲ ಜೆಪ್ಪು ಜೋರು. ಇನ್ನು 8:45ಗೆ ಲಕ್ಕದೋಲ್ಪುಂಡು. ಅಂಚ ನಾನು ಜೆಪ್ಪುನಾಗ ಏತ್ ಪೊರ್ತು ಬಿಟ್ಟು ಜೆಪ್ಪು ಗೊತ್ತಿದೆ. ಬೆಟ್ಟೆಡ್ ಕುಲ ಒಂದು ಗೊಬ್ಬೊಂದುಲ್ಲ ಅಲ್ಲ, ಹಾಯೆಲ್ಲ ಗೊಬ್ಬೊಂದುಲ್ಲೆ. ಟೈಮ್ ಆಂಡ್ 10 ಗಂಟೆ. ಸ್ಕೂಲ್ ಪೋಯಿ ನಿಕುಲು ಆಲ್ರೆಡಿ ಬಾಬುಷ್ನ ಸ್ಕೂಲ್ ತೂತಾರೆ. ಬೊಕದೆಲ್ಲ ಕೂಡ ತೋಪು ಇಜ್ಜಿ. ಒಂದು ರಡ್ಡ್ ಬ್ಲೋಗ್ ಕೂಡ ಬಾಬುಷ್ನ ಸ್ಕೂಲ್ ಪಾರ್ದೆ. ಜೋಕುಲು ಇತ್ತೆ ಒಂಚೂರು ಜಾಸ್ತಿ ಒಂದುಲ್ಲೇರು, ಬರೋಂದುಲ್ಲೇರು. ಪಂಡ ಆಯ್ತು ಬರ್ಸ ಅವರ ಅವರ ಬರ್ಸ ಅವರ ತುಂಬ ಬರ್ಪುನ ಜೋಕುಲು ಬರಲ್ಲ. ಇಂದ ಕೆಲವು ಜೋಕುಲು ಶೀತ ಜ್ವರ, ಬಾಬುಷಿಗೆ ಇತ್ತು ಶೀತ ಪೂರ ಅಂಚ. ಓಕೆ, ಬಾಬುಷಿ ಪಿದಾರ್ದುಲ್ಲ, ಫ್ಯಾನ್ ತೋಪವೆ. ಎನ್ನ ಬಾಬುಷಿ ಪಿದಾರ್ದಿರು, ಚಡ್ಡಿಲ ಶರ್ಟ್ಲ ಪಾಡ್ದು. ಹಾಯ್ ಮಪ್ಪಲ, ಹಾಯ್ ಗೈಸ್ ಪಲ್ಲ. Hi guys. ನನ್ನ ಇರು ವ್ಲಾಗ್ ಸ್ಟಾರ್ಟ್ ಮಲ್ಪಾರತೆ. ಹ್ಞೂ, ಇದೆಂಕಲ್ಲ ಪಾಂಚಕ್ಕ ಮೂಲೆರು ಬೊಟ್ಟು ಬಾರ್ದೆ. ಇಡೀ ತಿರ್ಗಿ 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 ಅರ್ಧ ಪುಂಡು. ಫ್ರಂಟ್ ಒಂಜಿ ಸರಿ ಆತು ಜಿಲ್ಲಿಯ ಬೊಟ್ಟು. ಇಂದ ಫ್ರಾನ್ಶಿ ಬೇಬಿ, ಪೋಯೆ ಶಾಲೆಗೆ. ಪ್ರಾಂಶಿಡಕ್ಕೆ ಎಲ್ಲ ಮುಲಿಂಚಿಡು ವಾಯ್ಸ್ ಬರೋದುಂಡು. ಗೊಂಗ ಚರ್ಪಿಟ ಸರಿ ಬೇಡ, ಉಲ್ಟಲ್ಲ ಎತ್ತದ ಸರಿ ಬೇಡ. ಗುಡ್ಡು ಗುಡ್ಡು ಪೋಯ್. ಪೋಯಿ ಪೋಯಿ. ಹ್ಞೂ, ಶಾಲೆ ಕೊಡು. ಬ್ಯಾಗದ ಕೈ ಸರಿ ಮನ್ಪುಗೆ, ಬ್ಯಾಗದ ಕೈ. ಪೋಯ್ ವೀಸಾ ಕೊಡೆ ಬರ್ಸ ಬರುವ. ಪೋ ಪೋ ಪೋ, ಮುಂತಲಗೆ ಪೋಯಿ. ಪಾಪ ಎದುರು ಫೋನಲ್ಲೇ ಅಲ್ಲ. ಪಂಚಿ ಮಾಲ್ ಪತ್ತೊಂದು ಪೋಪುಂಡು. ಬರ್ಸ ಬರ್ಪುನ ಅಂದಾಜು. ನಾನು ಕೊಡೆಲ ಪತ್ತ ಇಜ್ಜಿ. ಬರ್ಸ ಬರ್ಪುಂಡ ಅಂದ ಹಾಪುಂಡು. ಅವರ ಕೋಡೆದಲೆ ಅವರ ಕತ್ತಲೆ ಅವರ ದೊಂಬ ಆಪುಂಡು. ಬೊಕ ಬರ್ಸದ ಪನಾರ ಆಪುಜಿ. ಕೋಡೆ ತೂಯರತ ನಿಕಲ್ ವೀಡಿಯೋ ಕೋಡೆ ತೂಯಿನಕ್ಲೆ ಗೊತ್ತಿಪ್ಪು. ಒರ ದೊಂಬಿತ್ತಿಲ್ಲ. ಒಂಜಿ ಸೆಕೆಂಡ್ ಎಂಚ ಬರ್ಸ ಬತ್ತನ್ ಪಂಡ ಓಲ ಪಿದೈ ಮಿನಿ ಕುಂಟು ಪಾಡ್ದ ಯಾನ್ ಬಲ್ತೊಡಿತ್ತಿಲ್ಲ. ಯಾಕೆ ಪಿದೈ ಕುಂಟು ಪಾಡು ಜಾಸ್ತಿ ಔಟೆ ಪಾಡ್ನು. ಪ್ರಾಂಶು ಮಾನೆ ಸುಮಾರು ಟೈಮ್ ಬೊಕ್ಕ ಇಂಚ ನಡ್ತೊಂದದ ಪೋಪುನು. ಹೆಚ್ಚಿನ ಬಲ್ಲ ಕಾರ್ ಎಡಿಜಿನ ಬೈಕ್ ಹೋಪುನತ. ಶಾಲೆ ಪೂರ ಒಂಜಿ ಒಂಜಿ ಸಲ ತೂಪೊತ್ತಿ ನಂದು ಬೊಕ್ಕಲೆ ತೂಪೊತ್ತಿಜ್ಜಿ. ಬಾಬುಷು ಪಿರೋಡ್ ಬರ್ಪೆ. ಮಲೆ ಖುಷಿ ಆಪುಂಡು ಪಿದೈ ಪೂರ ಪೋನಾಗ. ಮಕ್ಕ ಏ ಪಲ್ಲೆದ ಉಲ್ಲ ಕುಲ್ಲ ಪಿದೈ ಪೂರ ತಪ್ಪು ಬಲ. they Babu ಏನ ಏಪಲ ಆಯನ್ ತೊಂದರ್ತಿ ಪೋಂದಿತ್ತೆ. ಇನಿ ಬಂಗ ಪಂಡ ನೆಟೆ ಪೋನಾಗ ಆತೆ. ಬೊಕ ಇಂಚ ಬಂಗ ಆಪುಜಿ ಬಚ್ಚುನು. ಮೇ ಸಿಂಕ್ ಸಿಂಕ್ ವಿಡಿಯೋ ನನಗೆ ಏನೊಂದು ಸಿಂಕುಲ. ಇನ್ನು ಕೂಡ ಜಾಸ್ತಿ ಸಿಂಕುಲ ಕಿನ್ಯಮ್ಮಲ್ಲೆರೆ ಕೈತಿ. ಅಪುಷೆದ್ರು ಪೋಯ್ ಅಂಡ್ ಶಾಲೆಗೆ ಮುಟ್ಟ ಒಂದು ಬರ್ತೀನಿ ಉಂತೆ. ಮೆಲ್ಲ ಅಲ್ಪ ಜಾರುಂಡು ಬರ್ಸಾಗ ಪೂರ. ಬಾಬುಷನ್ ಬುಡ್ದು ಬತ್ತೆ. ಕಾಯನ ಶಾಲೆ ಹಿಡಿತ ಬೇಲೆ ಅವನು ಪಂಡ ಕಾಂಪೌಂಡದ ಗೇಟ್ದ ಪೂರ ಬೇಲೆ ಅವನೊಂದು. ಅಂಚ ಕಡೆ ಫೋನ್ ಆಗನೆ ಕೇಂಡೆ, ನಿಕಲ್ ದಾದ ಮಲ್ಪುನು ಒಂದು ಐಕಾರ್ ಪಂಡೇರಿ ಮೇವರಿಗೆ ಕೇನ್ನಿ ದಾದ ಮಲ್ತೊಂದುಲ್ಲಾರ ಅಂದ್ ಪಂಡೇರು. ಐಕಾರ್ ಪಂಡೇರು ಗೇಟ್ ನಿಕ್ಲೆ ಗೇಟ್ ಬೋಡತ್ತ ಶಾಲೆಗೆ ಬರ ಎಂಟ್ರಿಗ್ ಚ ಗೇಟ್ ಮಲ್ತೊಂದುಲ್ಲ. ಪ್ರಾಂಶಿಗೆ ಅವ್ಳು ಜೋಕ್ಲೆ ಬರ್ತದ ಖುಷಿ ಅನ್ಬೇಕು. ಮಸ್ತ್ ಪೊರ್ತು ಉತ್ತಿಜಲ್ಲ ಮೀ ಪಜ್ಜೆ ಪೋಡ್ ನಾನು ಅಂಚ. ಓಕೆ ಗೈಸ್, ಹಿಂಗೆಲ್ಲ ಬಚ್ಚು ನಾನು ಪತ್ತೊಂದು ವೀಡಿಯೋ ಮಲ್ಪ ರಾಪುಜಿ. ನಾನು ಇಲ್ಲ ಪೋದಾದೆ ವ್ಲಾಗ್ ಕಂಟಿನ್ಯೂ ಮಲ್ಪೆ. ಓಕೆ ಗೈಸ್, ಇತ್ತೆ ಪ್ಲಾನ್ಶ್ ಮಜೆತ್ತೀರ ಅಂಚ ಹಿಡಿತ ಬೇಲೆ ಅವಡಿಲ್ಲ. ಬೇಲೆ ಪೂರ ಆತು ಜೊತೆ. ಬಾಬು ಶಾಲೆ ಕಡೆ ಪುಡ್ಲೆ ಬುಕ್ಕ ಬತ್ತು ತಿಂಗ್ ಬೇಲೆ ಅಲ್ಪ ರಾಚಲ್ಲ ಮೀ ಪತ್ ಪೂರ ಅಂಡ್. ಬೊಕ್ಕ ಕುಂಟು ಒಂಜಿ ಅರ್ಧದ ಪೋದಿತ್ತೆ, ವಾಷಿಂಗ್ ಮಿಷಿನ್ ಪಾಡ್ದಿತ್ತೆ. ಒಂಜಾತ್ರ ಎಂಗಲ್ನ ಪೂರ ಆತಿಲ್ಲ. ಪ್ರಾಂಶಿ ಮಾನ ಅರ್ಧದ ಆತಿಜಿ. ಚಿತ ಅವ್ಲು ಅರ್ಧೋಡಿ ಆಯ್ತು ತೋಪ ಬೇಲ್ಲ ಕಣ್ಣನೆ ಕೊಡೆ ಕುಡ್ಲ ಪೋಯ್ತೇರು. ಅಂಚ ಪಾತೊಂದು ಬತ್ತಿನ ಐಟಮ್ ಮುಂಚಿ, ಕಾಜಿಪುದ ಮುಂಚಿ ಈತಿತ್ತಂಡು ಒರಿದಿತ್ತು. ದುಂಬು ಶಾಪಿಗೆ ಎತ್ತಿನ ಒಂದು ಆರು ಬರ್ನಾಗ ಅಲ್ಪ ಹೋಲ್ಸೇಲ್ ತಿಕೊಂಡದ ಅಲ್ಪ ಗೆತ್ತಿನ. ಈತು 200 ಸಮಥಿಂಗ್, 200 ಪ್ಲಸ್ಗೆ ಈತುಂಡು. ಸುಮಾರು ತಿಕ್ಕದುಂಡು. ಅಂಗಡಿ ಪೂರ ರೇಟ್ ಒಂಜಿ ಜಾಸ್ತಿ ಅದ. ಬೊಕ ಬೆಳ್ಳುಳ್ಳಿ ಒಂದು 50 ರೂಪಾಯಿಗೆ ಇದನ್ನ ಬೆಳ್ಳುಳ್ಳಿಗೆ ಮೂಜಿ ಬೆಳ್ಳುಳ್ಳಿಗೆ 4 ಬೆಳ್ಳುಳ್ಳಿಗೆ 27 ರೂಪಾಯಿ 30 ರೂಪಾಯಿಗೆ ಹೊರಡು. ಇದು ಬೆಳ್ಳುಳ್ಳಿ ಒಂದು ನೀರುಳ್ಳಿ ಒಂದು ಪುರಾಳಿ ಯೂಸ್ ಆಪುನ ಬೊಕ ಒಂದು ಬೆಳ್ಳುಳ್ಳಿ ಮಸ್ತ್ ಎಡ್ಡೆ ಕೆಲವುದ ಪೊಟ್ಟು ಉಪ್ಪುಂಡು ಬಣ ಉಡೆತ ಏನಾಡ್ತು ನಮಗೆ ಗೊತ್ತಾಪುಂಡು ಬಣ ಒಲ ಒಂದ್ಸಲ ಪೊಟ್ಟು ಲೆಕ್ಕ ಒಂದು ಶೋಕು ನೀರುಳ್ಳಿ. ಕೋಡೆ ಎಲ್ಲ ಕಡಲ ಒಂಜಿ ಗೋಣಿ ಟೊಮೆಟೊ ಪತ್ತ ಇದ್ದೀರು ಟೊಮೆಟೊ ಎಲ್ಲ ಬೀಟ್ರೂಟ್ಲ ನಾಳೆ ಹೊರ ತೂದು ಮಂಡೆ ಬೆಚ್ಚ ಪಂಡ ತೂದೊರ ಖುಷಿಲ ಆಂಡ್ ಬೊಕ ಮಂಡೆ ಹೆಚ್ಚಲ್ಲ ದಯ ಪಂಡ ಅರ್ಧ ದಿನ ಟೊಮೆಟೊದ ದಯನ ಮಲ್ಪು ಕೊಡಪನದಿಲ್ಲ ದಿನ ಟೊಮೆಟೊದ ಗೊಜ್ಜು ಟೊಮೆಟೊದ ಒಂದು ರಸಂ ಟೊಮೆಟೊ ಸಾರು ಒಂದುವೇ ಮಲ್ತಿಲ್ಲ ಅಣ್ಣ ನಂದು. ಬೊಕ ಬೀಟ್ರೂಟ್ ಉಂಡು ಎಂಕ್ ಬೀಟ್ರೂಟ್ ಆತೆ ಕಾತೆ ಬಟ್ ಓಕೆ ಬಹುದು ಇಲ್ಲ ಎಡ್ಡೆ ಎಂಕ್ ಆತೆ ಎಲ್ಕ ಆತೆ ಕಾತೆ ಇತ್ತು ಬೀಟ್ರೂಟ್ ಉಂಡು ನಲ್ಲ ಒಂಜಿ ತೊಟ್ಟೆ ಇತ್ತಲ್ಲ ಬೊಕ ಅವೇನೆ ಒಂಜಿ ತೊಟ್ಟೆ ಇಲ್ಲ ಕೊರಿಯ ನಾನೀಗ ಬೀಟ್ರೂಟ್ ಸುಮಾರು ಬೀಟ್ರೂಟ್ ಉಂಡು ಕಲ್ಲು ತಲಕೊಂಡು ಮಲ್ಲ ಮಲ್ಲ ಬೊಕ ಫ್ರಿಜ್ಡ್ ಒಂಜಿ ಫುಲ್ಲು ಟೊಮೆಟೊ ಉಂಡು ಐಕೆ ಪಲ್ಯ ಈ ಕಡೆ ಪಂಡೆ ತೆಲಿಕ್ಲು ಟೊಮೆಟೊ ಫುಲ್ಲು ನಾನು ಎಲ್ಲದಕ್ಕ ಟೊಮೆಟೊದ ರೆಸಿಪಿ ಮಲ್ಪುಲ ಪನೊಂದಿತ್ತೀರು ಸಾರು ಗೊಜ್ಜು ಅವು ಒಂದು ಇದು ಫುಲ್ಲು ಟೊಮೆಟೊ ಉಂಡು ಟೊಮೆಟೊ ಬೀಟ್ರೂಟ್ ಪೂರ ವರೆಗೂ ಒಂಜಿ ಗಾಡಿಡು ಪೋಪುಲಾಕ್ಲದಾಗೆ ತೊಲಿಗೆ ಪಂಡ ಗಾಡಿಡು ಫುಲ್ ಇತ್ತೆ ಸುಮಾರು ಶಾಪ್ ಪೂರ ಕೊರ್ಪೆರಾತ ಅಕಲ್ನ ಇಟ್ಟು ಒರಿಯನವ ಫುಲ್ ಇತ್ತು ಸೊ 150ಗ್ ಒಂಜಿ ಅರ್ಧ ಗೋಣಿ ಮಲ್ಲ ಗೋಣಿ ಅರ್ಧ ಗೋಣಿ ಟೊಮೆಟೊ ಇತ್ತು ಅಂಚ ಇಲ್ಲ ಗೊತ್ತೆ ಇಡೆಗೆ ಒಂತೆ ಪತ ಬತ್ತಿ ಒಲ್ತೆ ಪಂಡ ಅವಲ ಸುಮಾರು ದಿನ ಬರ್ ಬರ್ ಬರ್ಪುಣ ಅದು ಜಾಸ್ತಿ ಅಲ್ಲ ಅಷ್ಟು ಪೂರ ಒಂದೊಂದು ಟೊಮೆಟೊ ಪಾಡ್ಲತ್ತ ಸಾರು ಪೂರ ಮಲ್ತಲ್ಲ ಓಕೆ ಟೊಮೆಟೊ ಸಾರು ಪೂರ ಮಲ್ತಲ್ಲ ಮಸ್ತ್ ಪಾಡ್ಲ ಈಚಿನ ಮಲ್ಲ ಮಲ್ಲ ಟೊಮೆಟೊ ಒಂಚೆ ಪಾಡ್ಲತ್ತ ಅಂಚ ತೋಡಿನ ಇತ್ತಲ ಟೊಮೆಟೊ ಸಾರೆ ಮಲ್ಪೊಡು ಪ್ರಾಂಶಿ ಮಲ್ಲ ಜೇತ್ತೇರಾತ ಪಪ್ಪ ರೈಸ್ ಇದು ಟೊಮೆಟೊ ಸಾರು ಮಲ್ತುಪ್ಪೆ ಟೊಮೆಟೊ ಸಾರು ಮಲ್ಪರ ಪರ ರೆಡಿ ಮಲ್ತಿಯೆ ನೆಟ್ ಒಂದು ನಾಲ್ ಟೊಮೆಟೊ ಉಂಡು ನಾಲ್ ಐನು ಉಂಡು ಮಲ್ಲ ಮಲ್ಲ ಟೊಮೆಟೊ ಪ್ಲಸ್ ಒಂಜಿ ರಡ್ಡ್ ಇಲ್ಲ ಟೊಮೆಟೊ ಉಂಡು ನಾಲ್ ಐನು ಟೊಮೆಟೊ ಮುರಿಯೆ ಬೊಕ ನೆಟ್ ರಡ್ಡ್ ನೀರುಳ್ಳಿ ಪ್ಲಸ್ ಒಂಜಿ ನಾಲ್ ಐನು ಕಾಯಿ ಮುಂಚಿನ ಮುರ್ದಿಯೆ ಪಂಡ ಕಾಯಿ ಮುಂಚಿ ಇಂಚನೆ ಮೂರೊಡು ಆಪುಂಡು ದಾಯೆ ಪಂಡ ಬಬುಷುಗು ಎಲ್ಲಿ ಮೂರ್ಲ ಬಬುಷುಗು ತಿಕ್ಕುಂಡು ದಾಯೆ ಕಷ್ಟ ಆಪುಂಡು ತಿನರೆ. ಬೊಕ ಟೊಮೆಟೊ ಅಲ್ಲ ಯಾನ್ ಟೊಮೆಟೊ ಸಾರಿಗೆ ಉದ್ದನೆ ಮೂರು ಕೆಲವೇರು ಕಟ್ ಕಟ್ ಮಲ್ಪಲ ಪಾಡುವೆರ್ ಇಂಚ. ಬೊಕ ಶುಂಠಿ ಅವಡಿತ್ತುಂಡು ಯಾನ್ ಟೊಮೆಟೊ ಸಾರು ಪೂರ ಮಲ್ತರೆ ಶುಂಠಿ ಪಾಡುವೆ ಬಟ್ ಏನ ಪಂಡ ಐತೆ ಶುಂಠಿ ಖಾಲಿ ತಿರ್ತ್ ಅಂಗಡಿ ಪೂರ ಪ್ರಾಂಶಿ ಜೈದೋಲು ಸೊ ಎಂಕ್ ಅಲೆನ್ ಬುಡ್ದು ಪೋಪ್ಲೆಕ್ ಇಜ್ಜಿ ಮೂರ್ದಿಯೆ ಅಪ್ಪ ಮಲ್ಪೊಡು ಕಚ್ಪು. ಯಾನ್ ಟೊಮೆಟೊ ಸಾರ್ದ ರೆಸಿಪಿ ತೋಪೋನತ್ತು ಗೈಸ್ ಅವು ಆಲ್ಮೋಸ್ಟ್ ಮಾತೆರೆಗ್ಲ ಗೊತ್ತುಂಡು. ಯಾನ್ ಇತ್ತೆ ಅರ್ಜೆಂಟ್ ಅಡಿಗೆ ಮಲ್ಪುನ ಪನೊಂದುಲ್ಲೆ ಎಣ್ಣೆ ಕಾಯಿಂಡಿತ್ತು ಲಾಸ್ಟ್ ಪಾಡುವೆ. ಟೊಮೆಟೊ ಸಾರು ಯಾವೊಂದುಂಡು ಗೈಸ್ ಅವು ಬೇಯೊಂದಿಪ್ಪಡೆ ಟೊಮೆಟೊ ಪಾಡ್ದಿತ್ತು ಉಪ್ಪು ಪೂರ ಪಾಡ್ ಬತ್ತೆ ಬೇಯೊಂದಿಪ್ಪಡವು ಅದಕ್ಕೆ ಇಂಚಿನ ಪ್ರಾಂಶಿ ಮಲ್ಲ ಡ್ರೆಸ್ ಪೂರ ಉಂಡು ವಾಶ್ ಮಲ್ಪರ ಸೊ ಯಾನ್ ಪೂರ ವಾಷಿಂಗ್ ಮಿಷಿನ್ ಪಾಡೊಂದುಲ್ಲೆ ಅವು ಪೂರ ಐತಾತಿಗೆ ವಾಷಿಂಗ್ ಮಿಷಿನ್ ಐತಾತಿ ಕಾಣ್ತುಲ್ಲ ಐತೆ ಹಿಂಗೆ ಐತೆ ಬೇರೆ ಉತ್ತುಡುಂದಲ್ಲ ರಗಳೆ ಹೆಚ್ಚು ಟೊಮೆಟೊ ಸಾರ್ಲ ಮಲ್ತೊಂದುಲ್ಲೆ ಯಾವೊಂದುಂಡು. ಬೊಕ ಬಬುಷು ಸ್ಕೂಲ್ ಪೋಯತ ಎಂಕ್ ಪಂಡ ಆ ಇಲ್ಲಡಿತ್ತಿನ ಬಬ್ಬ ಆಡೊಂದು ಪೂರ ಇಪ್ಪೆ ಶಾಲೆಗ್ ಪೋಂಡ ಒಂಚೂರು ಬೇಜಾರಾಪುಂಡು ಅಂಡ ಎಂಕ್ ಎನ್ನ ಬೇಲೆ ಮಲ್ಪರ ಚೂರು ಸುಲಭ ಆಪುಂಡು ಶಾಲೆಗ್ ಪೋಂಡ. ಬೊಕ ನಮ್ಮ ಜೋಕುಲು ನಮಕ್ ಏತ್ ಉಪದ್ರ ಮಲ್ತುಂಡಲ ನಮ್ಮವೇ ಆಯ್ತಾ ಏನ ಮಲ್ತುಂಡ ನಮಕ್ ಇಷ್ಟನೇ ಆಪುಂಡು. ನನ ಮೂಜಿ ಮೂಜಿ ಗಂಟೆನ ಪೋಡು ಪ್ರಾಂಶಿಲಪ್ಪ ಲಕ್ಕೋರು ಇದು ಕಾಯಿಲೆ ತೊಂಬರ ಪೋಡು ಯಾನ್ ಕಂಪ್ಲೀಟ್ ಇನಿ ವ್ಲೋಗ್ ಮಲ್ಪ ಪಾಡುವೆ ಏನ ಪೂರ ಆಫ್ ಉಂಡು ಪಂಡ ಯಾನ್ ಪೂರಲ ವ್ಲೋಗ್ ಪಾಡೊಂದಿಜ್ಜಿ because ಯಾನ್ ಪೂರ ಬೇಲೆ ಮಲ್ಪುನ ಪೂರ ಇಪ್ಪುಂಡು ಆಯ್ತಾ ಪೂರ ಪಾಡೊಂದಿಜ್ಜಿ ಟ್ರೈಪೋಡ್ ಪೋತುಂಡು ಸೊ ಎಂಕ್ ಒಲ್ಪ ಸ್ಟ್ಯಾಂಡ್ ದೀದ್ ಮಲ್ಪುಲೆಕ ಇಜ್ಜಿ ಸ್ಟ್ಯಾಂಡ್ ದೀವರ ಇಜ್ಜಿ ಅತ ಎಂತ ಸೊ ಅಂಚ ತೋಡಿತ ಬೇತೆ ಗೆಪ್ಪೊಡು ಒಂಜ ಮೇರ್ಲೇರು ಬೇರೆ ಎಂಕ್ ಒಂಜಿ ತಿಂದಾಂಡಿಲ್ಲ ಕೂಡ ಒಂಜಿ ದೆಪ್ಪು ಅಂಚ ಬಂಗಪ್ಪು ಪಕಚ್ ಮಲ್ಪುಗ ಪ್ರಾಂಶಿ ಮೈದಾಗ ಲಕ್ಕೂರು ಪಲ್ಯ ಎಲ್ಲ ಒರೆಸ್ದಾತಜಿ ಅರ್ಥದ ಪೂರ ಆತೇನೆ ಪಾತ್ರೆ ಪೂರ ದೆಕ್ಕದ ದೆಕ್ಕದ ಅರ್ಥದ ಪೂರ ಆತೇನೆ ಮುಲ್ಪ ಚಾಯದ ಪೂರ ಆತೇನೆ ದೆಕ್ಕದ ಪೂರ ನಾನಪ್ಪ ಒರೆಸಿಂದ ಅರ್ಧ ಕರ್ಧ ಬೇಲೆ ಮುಗಿಲು. ಒಂಜಿ ರಾಶಿ ಪೊಡಿ ಉಂಡು ಪಂಡ ಚಿಕನ್ ಮಸಾಲ ಚಿಕನ್ ಪುಳಿ ಮುಂಚಿ ಎಗ್ ಮಸಾಲ ಪೂರ ಉಂಡು ಎಲ್ಲ ಕಣ್ಣೆ ಟೊಮೆಟೊ ಸಾರು ಪೂರ ಪಾಡುವೇರಿ ಅಲ್ಲಂಚನೆ ಪೂರ ಪಾಡೊಂದುಲ್ಲೆ ಚಾಪು ಚಿಲ್ಲಿ ಸದ್ಯ ಗೀತಿ ಯಾವು ಕಡೆ ಹಾಳಲ್ಪು ಯಾನ್ ಟೊಮೆಟೊ ಸಾರು ಓಲ ಪಾಡುಜಿ ಆಕ್ಚುಲಿ ಅದು ಇತ್ತು ನ್ಯಾಚುರಲ್ ಇಂಚನೆ ಬೊಕ ಓಲ ಎಕ್ಸ್ಟ್ರಾ ಆ್ಯಡ್ ಮಲ್ಪುಜಿ ಪೊಡಿ ಬಟ್ ಎಲ್ಲ ಗಂಡಲೆ ಪೂರ ಪಾಡ್ದವನ ಶೋಕ್ ಟೇಸ್ಟ್ ಮಲ್ಪೇನೆ ಆರು ಅಡಿಗೆ ಪೂರ ಶೋಕ್ ಮಲ್ಪೇನೆ ನನ್ನ ಹಸ್ಬೆಂಡ್ ಅಡಿಗೆ ಪೂರ ಎಡ್ಡೆ ನಾನು ಪಂಡ ನಳ ಮಹಾರಾಜ ಅಂಜವೆ ಆಯ್ತಾ ಅಂಚ ಎಲ್ಲ ಕಣ್ಣಲ್ಲಿ ಒಂಜಿ ಮಲ್ಲ ನಳ ಮಹಾರಾಜ ಆಮೇಲೆ ಅಡಿಗೆ ಬರೋ ಮಲ್ತನ ಶೋಕ್ ಮಲ್ಪೇರ ಎಲ್ಲ ಜಾಸ್ತಿ ಪನೊಂದುಪ್ಪೆ ನನ್ನ ಸ್ಪೆಷಲ್ ಮಲ್ಪುನ ನೀರು ಮಲ್ಪಲೆ ಒಂದು ಸುಮಾರು ಟೈಮ್ ಅಂಡಲ್ಲ ಸ್ಪೆಷಲ್ ಮಲ್ಪಂದೆ. ಬೊಕ ಅನಿಕು ತೂದಿಪ್ಪರ್ ಆಲ್ಮೋಸ್ಟ್ ಪೂರ ಕೊಡ್ಲ ಹೋಟೆಲ್ಡ್ ವೈಟ್ ನೆಟ್ ಪೂರ ಅಂಚೋನಕ್ಲದ ಜಾಸ್ತಿ ಅಡಿಗೆ ಮಲ್ಪುನು. ಅಂಚ ಕೆಲ ಅಣ್ಣಲ ಅಡಿಗೆ ಪೂರ ಮಲ್ಪುನಾಡ. ಓಕೆ, ಎಡ್ಡೆ ಮಲ್ತೆ. ಮತ್ತೆ ಟೊಮೆಟೊ ಪೂರ ಇತ್ತು ಸ್ಮ್ಯಾಶ್ ಆಂಡ್, ಚೂರು ಕೂಡ ಸ್ಮ್ಯಾಶ್ ಆವಡ್ ಎಲ್ಲ ಒಂಜಿ. ಓಕೆ ಗೈಸ್, ಎಲ್ಲ ಟೊಮೆಟೊ ಸಾರು ಒಂಜಿ ರೆಡಿ ಆಂಡ್. ಟೊಮೆಟೊನೇ ಮೀನ್ದೊಂದು ಉಂಡು ಮಿತ್ತುಡು. ಟೊಮೆಟೊ ಸಾರೆಲ್ಲ ಕೊದಿಂಡ ಅಂಡ್ ಆಫ್ ಮಲ್ತ್ ಕೊಟ್ಟೆ. ವಾಷಿಂಗ್ ಮಿಷಿನ್ ಉಂಟು, ಅರ್ಧರ ಆದಾಂಡ್. ನಾನು ಡ್ರೈ ಪಾವುಡು. ಲೇತು ಶೋಕು ದೊಂಬುಂಡು. ಬೊಕ ಪನ್ರಾಪುಜಿ ಕೋಡೆಲ ಅಂಚಿನ ದೊಂಬಿತ್ತು. ಬೊಕ ಬರ್ಸು ಸುರ ಯಾನ್ ತಿಂಗ್ಳಿಗೆ ಕಂಡಿಡ್ದು ತೋಪೋದು ಲೆಗಲ ಕಿಚನ್ ದ ಕಂಡಿಡ್ದು ಇಂಚ ತೋಜು, ಮೋಡ ಪೂರ ಶೋಕ್ ತೋಜು. ಓಕೆ ಗಾಯ್ಸ್, ಟೊಮೆಟೊ ಸಾರು ರೆಡಿ ಉಂಡು ಆತುಂಡು. ಬೊಕ ನೊಪ್ಪಲ ಕಪ್ಪಿಡ್ದು ನೆಟ್ಟಿಯಾನು. ಒಂದು ಬಾಬುಷನ ಗೋಲ್ಡ್ ಚೈನ್ ಒಂದು, ಆಯನ ಬಾಲೆ ತೊಟ್ಟಿಲಿಗ್ ಫಸ್ಟ್ ಎನ್ನ ಅಣ್ಣ ಪಾಡ್ನೆ ಚೈನ್ ಉಂಡು ಆಯಗ. ಚೈನ್ ಒಂಜಿ 4.5 ಗ್ರಾಮ್ ಉಂಡು, ವೆಯ್ಟ್ ಉಂಡು ಒಂಚೂರು. ಬೊಕ ಒಂದು ಎನ್ನ ಅಣ್ಣನ ಪೆಂಡೆಂಟ್, ಹನುಮಂತನ ಪೆಂಡೆಂಟ್ ಉಂಡು. ಏನು ಎಲ್ಲ ಅಣ್ಣನ ಮೂಲೆ ಉಂಡು. ಸೊ ಅಂಚ ಅನ್ನ ನೆಕ್ ಮೇನ ಚೈನಿಗೆ ಪಾಡ್ದಿತ್ತೆ, ಪಾಡ್ನಕ ಪಾಡ್ಕ ಬಂದು ಶೋಕ್ ತೋಜು ನೋಡು. ಒಂದು ಆಭೂಷಣ, ಗೋಲ್ಡ್ ಚೈನ್ ವಿತ್ ಪೆಂಡೆಂಟ್, ಹನುಮಂತನ ಪೆಂಡೆಂಟ್. ರಡ್ಡ್ ಕಾಲಾಂಡ್. ನಿಕ್ಲ ಪ್ರಾಂಶುಪಾಲ ಲಕ್ಕೇರು, ನಿಕ್ಲ ಚೂರು ಬೇಗನೆ ಪೋಪ ಅಂಗನವಾಡಿ ಪಂಡ ಅಲ್ಲ ಚೂರು ಗೊಬ್ಬರ ಜೋಕು ಉಂಟು. ಜೋಕುಲ್ಲೆರ 3 ಗಂಟೆ ಬಾಬುಷನ ರಿಟರ್ನ್ ಬರ್ಪೆ. ಮತ್ತೆ ಶಾಲೆಗೆ ಪೋರ ಪಿದಾಡಿಯ. ಓಕೆ, ವಿಡಿಯೋ ವಾಚ್ ಮಂತೊಂದು ಶಾಲೆ ಪೋದು ಏನಂತ ವ್ಲಾಗ್ ಮಲ್ಪೆ, ವಿಡಿಯೋ ಮಲ್ಪೆ. ಜೋಕುಲೆ ತೋಪವೆ, ಪ್ರಾಂಶಿ ಜೋಕುಲೊಟ್ಟಿಗೆ ಅಂಚ ಗೊಬ್ಬೊಲದೆ ತೋಪವೆ. ಓಕೆ, ವಿಡಿಯೋ ವಾಚ್ ಮಂತೊಂದು. ಏ ಯಾನ್ಲ ಪ್ರಾಂಶಿ ಮಲ್ಲಿತ್ತೆ ಬಾಬುಷನ ಸ್ಕೂಲ್ ಪೋಂದುಲ್ಲ. ಅಂದೆ ಮೂಲ್ತುಲೆ ಪ್ರಾಂಚಿ ಪಂಚಿ ಅಲ್ಲ. ಡ್ರೆಸ್ ಚೇಂಜ್ ಎಲ್ಲ ಆತನ ಪಂಡ ಕಡಿಮೆ ಪದಾದು ಡ್ರೆಸ್ ಚೇಂಜ್ ಮಾಡ್ತಿಲ್ಲ, ಒಂದು ಬೇತೆ ಡ್ರೆಸ್ ಪಾಡ್ನಿ. ನೆಕ್ ತುಂಬ ಒಂಜಿ ಪಾಡೈತೆ, ಒಂಚೂರು ಅರಕ್ಕ ಮಾಡ್ತೋಳು. ಬಂಜಿ ಕೊರ್ನಾಗ ಸಹ ಫುಲ್ ಮೇಲೆ ಪೂರ ಬೂರ್ದಿತ್ತು. ನಾನು ಚೇಂಜ್ ಮಾಡ್ತಿತ್ತೆ ಕೂಡ. ಚಡ್ಡಿ ಅಂಗಿ ಪಾರ್ದು ಸ್ವಲ್ಪ ಶಾಲೆಗೆ ಒಂಚೂರು ಇಪ್ಪು. ಶಾಲೆಗೆ ಕತ್ತಲೆ ಕತ್ತಲೆ ಹಂಗೆ ಕೂಡ ಬರ್ಸ ಬರ್ತ ಉಟ್ಟು ಕೊಡೆಲ್ಲ ಹೆಜ್ಜೆ ಕೊಡೆ ಕೊನೆ ಜನ ಬರ್ಸ ಬೇಗ ಬರ್ತೀನಿ. ಗೊಬ್ಬಲೆ ಬಾಬಾ ದಟ್ಟುಗು. ಹಾ, ಗೊಬ್ಬಲೆ ಗೊಬ್ಬಲೆ ಅನುಲ್ಲೆ. ಮುಟ್ಟೊಡ್ಚಿ ದೂರ. ಫೋಟೋ എടുക്കണം. ಪೂರ ಬರ್ಚಿ ಅವ್ ಇತ್ನ ಇಟ್ಕೋಬೇಡ. ಕಂಚಿ ಕಂಚಿ ಬಬ್ಲಿ. अधिनायक जय हे भारत भाग्य विधाता, पंजाब सिंधु गुजरात मराठा, द्राविड उत्कल गंगा, विंध्य हिमाचल यमुना गंगा, उज्जल जलधि तरंगा, तव शुभ नामे जागे, तव शुभ आशीष मागे. ಸೆಗಲಿತಿಲ್ಲ ಬತ್ತ ವಿಷ್ಣು ಶಾಲೆ ಬರ್ನಾಗ ಅಲ್ಲ ಜ್ಯೂಸ್ ಆವಡೆ ದಿನ ಕೊಂಚ ರೋಮ್ ಪರ್ಪೆ ದಿವಡ. ಓಕೆ, ಇಲ್ಲಿತ್ತ ವ್ಲಾಗ್ ಒಂದು ಆದಿತ್ತಲ್ಲ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುಗ. ಮನೆ ಒಂದು ಈ ವ್ಲಾಗ್ ನಡಿಗೆ ಏನು ಮಾಡ್ತದಲ್ಲೇ, ಲೈಕ್, ಶೇರ್, ಕಮೆಂಟ್ ಬೊಕ್ಕ ಸಬ್ಸ್ಕ್ರೈಬ್ ಅವನ್ನ ಸಬ್ಸ್ಕ್ರೈಬ್ ಅಲ್ಲಿ. ಪಲ್ಲೊಂದು ಇದ್ದ ವ್ಲಾಗ್ ಇಡಗೆ end. Tata, take care, bye. Next. Bye bye. Bye bye.